ಒಂದು ನೇರಳೆ ಕಲರ್ದ ಶಂಖ ಪುಷ್ಪ ಬಟರ್ಫ್ಲೈ ಪೀ ಪನ್ಪೆರು ಒಂದೇನು ಫ್ರೆಂಡ್ಸ್ ಬಲ್ಲಾನ್ಸ್ ಕ್ಯಾಬೂಸ್ಗೆ ನಿಗಲೆಗೆ ಮತ್ತೆ ವೆಲ್ಕಮ್ ಯಾನ ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಶೆಟ್ಟಿ ಶಂಖ ಪುಷ್ಪ ಈ ಪೂನ ನಿಗಲ್ ಮಾತ ತೂದುಪ್ಪರು ಅಂಡ ಐತ ರೆಸಿಪಿ ಮಾತ್ರ ಟ್ರೈ ಮಲ್ದುಪ್ಪಯರು ಆ ಶಂಖ ಪುಷ್ಪ ಪೂ ಗಣಪತಿಗೂ ಮಸ್ತ್ ಇಷ್ಟವಾಯಿನ ಶ್ರೇಷ್ಠವಾಯಿನ ಪೂ ಗಣಪತಿನ ಪೂಜೆಗೂ ಅವೇನು ಯಾಪಲ ದೇವರಿಗೆ ಪಾಡ್ವೇರು ಪೂಜೆ ಮಲ್ಪನಾಗ ಆ ಪೂ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಐಟ್ ಎಂಕಲ್ನ ಆಂಗ್ಸೈಟಿನ ಕಡಿಮೆ ಮಲ್ಪುಂಡು ಇಂಟೆಲಿಜೆನ್ಸ್ ಮೆಮೊರಿ ಪವರ್ ಅನ್ನು ಜಾಸ್ತಿ ಮಲ್ಪುಂಡು ಆಂಟಿ ಏಜಿಂಗ್ ಅದು ವರ್ಕ್ ಮಲ್ಪುಂಡು ಬ್ಲಡ್ ಪ್ರೆಷರ್ ಅನ್ನು ಕಂಟ್ರೋಲ್ ಮಲ್ಪುಂಡು ಅಂದ ಫ್ರೆಂಡ್ಸ್ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಎಸ್ ಈ ಟಿಪ್ಸ್ ಮಾತ ನಿಗಲೇ ಗೊತ್ತಿಜ್ಜಡ ಈ ವಿಡಿಯೋ ಗಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಆ ಪೂನ ಯೂಸ್ ಮಲ್ತದು ಸಾಬಕಿದ ಪಾಯಸ ನೆಂಚ ಮಲ್ಪೊನೊಂದು ಯಾನ್ ತೋಜಾವೆ ಉಂದೆ ನಿಗಲು ಟ್ರೈ ಮಲ್ತದು ಗಣಪತಿಗೆ ಸಮರ್ಪಣೆ ಮಲ್ಪರೆ ಮದ ಪೊಡ್ಚಿ ಈ ವಿಡಿಯೋ ಗಂಜಿ ಲೈಕ್ ಕೊರ್ದು ಕಮೆಂಟ್ ಮಲ್ಪ್ಲೆ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫಸ್ಟ್ ಟೈಮ್ ತಗೊಂಡು ಪುನಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಗಣಪತಿಗೆ ಇಷ್ಟ ಆಯ್ನ ಶಂಖ ಪುಷ್ಪದ ಸಾಬಕಿದ ಪಾಯಸ ಮಲ್ಪರೆಗೆ ಶಂಖ ಪುಷ್ಪದ ಪೂನು ಎಡ್ಮಾಡ್ದು ಪತ್ತದೆ ತಂದೆ ನೇರಳೆ ಬಣ್ಣದ ಅರ್ಧ ಬೌಲ್ ಸಕ್ಕರೆ ಏಲಕ್ಕಿದ ಪೊಡಿ ಒಂತೆ ಪಿಂಚ್ ಆಫ್ ಪಾಡುವೆ ಒಂಜಿ ಪುಂಡಿದಾತು ಗೇರ್ ಬೀಜ ತುಪ್ಪ 4-5 ಟೇಬಲ್ ಸ್ಪೂನ್ ಏತು ಬೋಡ ಆತ ಪಾಡೋನಲ್ಲಿ 3 ಟೇಬಲ್ ಸ್ಪೂನ್ ರವಾ ಸಾಬಕಿ ಅರ್ಧ ಬೌಲ್ ಪೇರೊಂಜಿ 3 ಗ್ಲಾಸ್ ದಾತದೆ ತಂದೆ ಪೂಂತ ಕಡೆನ ಮಾತ ಎಂಕಲ್ ಸಪರೇಟ್ ಮಲ್ತದೀಕ ಪೂತ ಎಸಲು ಮಾತ್ರ ಯೂಸ್ ಮಲ್ತೊಂದುಲ್ಲ ನೆಟ್ ನೀಟಾದ ಗೆತ್ತದು ದೆಕ್ಕದು ಯೂಸ್ ಮಲ್ಪೊಡು ಫ್ರೆಂಡ್ಸ್ ಯಾನು ಫಸ್ಟ್ಗೆ ಪನ್ಲಕ್ಕ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಆಯ್ನ ತುಂದೆನ್ ನಮ್ಮ ಡೈಲಿ ರೆಸಿಪೀಸ್ ಯೂಸ್ ಮಲ್ತೊನ್ನೊಲಿ ಮಸ್ತ್ ಬಗೆಟ್ ಕ್ಲೀನ್ ಮಲ್ತದೀತೆ ಇತ್ತೆ ಬೆಚ್ಚಾತಿನ ಪ್ಯಾನ್ಗೆ ತುಪ್ಪ ಪಾಡುವೆ ಫಸ್ಟ್ಗೆ ತುಪ್ಪ ಪಾಡ್ದು ಬೀಜ ನೊಂತೆ ಪೊತ್ಪುಗ ಯಾನು ಇಡೀ ಬೀಜದೆ ತೊಂದೆ ಅರ್ಧ ಬೀಜಗೆ ತೊಂಬಿನಗಲು ಸ್ಲಿಟ್ಸ್ ಇಲ್ಲದೆ ತೊಂದು ಪೊತ್ತುದು ಸೈಡ್ ಕಲೆದೀಯ ಅವೇನು ಯಾನು ಫ್ರೆಂಡ್ಸ್ ಅವೇ ಪ್ಯಾನಿಗೆ ದುಂಬು ಇತ್ತಿನ ತುಪ್ಪಗೆ ಸಾಬಕಿನ್ಲ ಪಾಡಿ ಅರ್ಧ ಬೌಲ್ ದಾತ ಇತ್ತಂಡು 4 ಜನಕ್ಕೆ ಸರ್ವ್ ಮಲ್ಪರೆಗೆ ಬೋಡಿತ್ತಿನ ಪಾಯಸ ರೆಡಿ ಆಪುಂಡೆಟ್ಟು ಅವಂತೆ ಮಲ್ಲ ಆವರೆ ಸುರುವ ಆಪುಂಡು ಕಾಯಿನಾಗ ಮೀಡಿಯಮ್ ಫ್ಲೇಮಡೆ ದೀತೆ ಫ್ರೆಂಡ್ಸ್ ಒಂದು ಕಪಲ್ ಆಫ್ ಮಿನಿಟ್ಸ್ ಬಡ 2 ಮಿನಿಟ್ಸ್ ಪರ್ಫೆಕ್ಟ್ ಆದವು ಕಾಯುಂಡು ಕಾಯಿಗೆ ನಾವೇನಮ್ಮ ಒಂಜಿ ಬೌಲಿಗೆ ಕಲೆದೀಕ ಎಸ್ ತೂಲೆ ಸೈಜ್ಲ ಒಂತೆ ಇನ್ಕ್ರೀಸ್ ಆತನ ಮಲ್ಲ ಆತಂಡು ಸಾಬಕಿ ಇತ್ತೆ ಅವೇ ಪ್ಯಾನಿಗೆ ಅರ್ಧ ಬೌಲ್ ದಾತ ನೀರು ಪಾಡಿಯೇ ಫ್ರೆಂಡ್ಸ್ ಅರ್ಧನೇ ಬೌಲ್ ದಾತ ನೀರು ಪೂತ ಎಸಲನ್ನು ನೀರು ಕೊದಿ ಬರ್ನಾಗ ಪಾಡ್ಗ ಇತ್ತೆ ಒಂಚಿ ಮ್ಯಾಜಿಕ್ ಆಪುಡು ತೂಲೆ ನೀರದ ಕಲರ್ ತೂಲೆ ಎಸ್ ತುಯ್ಯಾರ ಫ್ರೆಂಡ್ಸ್ ಕಲರ್ ಚೇಂಜ್ ಆಂಡ್ ಪೂನು ಯಾನು ಕಲೆದಿಯೇ ಕಂಪ್ಲೀಟ್ ಆದವು ಕಲರ್ ಬುಡ್ಕಿನ ಇತ್ತೆ ಆ ನೀರಿಗೆ ಪೇರನ ಪಾಡಿ ರೆಡ್ ಹಿಡ್ದು 3 ಗ್ಲಾಸ್ ದಾತು ಪೇರು ಕೊದಿ ಬರ್ನಾಗ ಪೊತ್ತು ದೀತಿನ ಸಾಬಕಿ ಪೊತ್ತಿನ ಇಡಸ್ರದು ಪಕ್ಕ ಬೇಯ್ಪುಂಡು ಕೆಲವೇರು ನೆನೆತು ದೀದು ಬೇಯ್ಪಾವೇರು ಒಂದೊಂದು ಅರೋಮೆಟಿಕ್ ಆಪುಣಾತೆ ಸಾಬಕಿ ಬೇಯ್ತಿಗಿನ ರವನ ಚೂರು ಚೂರು ಪಾಡ್ಲೆ ಪೊದ್ದು ರವ ಪಜ್ಜಿಯೇ ಉಂಡು ಹೊರನೆ ಪಾಡಿನ ಗಂಟಾಪುಂಡು ರವ ಪಾಡಿನ ಇಡಸ್ರದು ಪಾಯಸಗ ಥಿಕ್ನೆಸ್ ಬರ್ಪುಂಡು ಫ್ರೆಂಡ್ಸ್ ರುಚಿಗೆ ಬೋಡಾಯಿನಾಥ ಸಕ್ಕರೆ ಅರ್ಧ ಬೌಲ್ ಇಡುವಂತೆ ದೀಯಯಾನು ಲಾಸ್ಟಿಗೂ ಟೇಸ್ಟ್ ತೂದು ಪಾಡೊಂಬೆ ಈ ಪಾಯಸ ಚಪ್ಪೆ ಅನಾಗ ಬೊಕ್ಕಲ ಥಿಕ್ಕ ಹಾಕೊಂಡು ಜೆಲ್ಲಿ ಮಿಕ್ಸ್ ಕೊರೊಂದುಲ್ಲೆ ಕೊದಿ ಬತ್ತಂಡು ಇತ್ತೆಯಾನು ಏಲಕ್ಕಿದ ಪೊಡಿ ಪೊತ್ತು ದೀತಿನ ಬೀಜ ಲಾಸ್ಟ್ಗೆ 2 ಟೇಬಲ್ ಸ್ಪೂನ್ ತುಪ್ಪ ಎಸ್ ಈತ ಮಲ್ತಂಡ ಆರೋಗ್ಯವರ್ಧಕ ಸಾಬಕಿದ ಪಾಯಸ ರೆಡಿ ಆತನು ಗಣೇಶ ಚತುರ್ಥಿ ದಾನಿ ಒಂದೇನು ಮಲ್ತದು
ಗಣೇಶಗೆ ಸಮರ್ಪಣೆ ಮಲ್ತದು ನಿಗಳು ಟೇಸ್ಟ್ ಮಲ್ಪ್ಲೆ. ಗಣೇಶಗೆ ಇಷ್ಟವಾಯಿನ ಪೂ ಶಂಖ ಪುಷ್ಪ ಅವೇನು ನೆಟ್ಟೆಂಕಲ್ ಪಾಡ್ದ ತುಲೆ ಕಲರ್ ಆರೋಗ್ಯಲ ಮಸ್ತ್ ಎಡ್ಡೆ ಆರೋಗ್ಯಗ್ಲ. ಎಸ್ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.